ಎಂಚಾತುಂಡು? ಎಂಚಾತುಂಡಿ? ಖಾರನ? ಸೊ ಸೆಜ್ವಾನ್ ನೂಡಲ್ಸ್, ಇದು ಸೆಜ್ವಾನ್ ನೂಡಲ್ಸ್ ಪೋದು ಆಯ್ತು. ಜಾಸ್ತಿ ಬೇಯ್ತಿನ ನೂಡಲ್ಸ್ ಆತ ನಂದು. ದಾಯ್ತನ ಪೊಂಜಿ ಮಲ್ತದೆ ಅಂಚಿ ತಿಂಡ್ರೆ. ಖಾರ ಆತನ. ಇದು ತಿಂಡ್ರೆ ಉಂಡ ಯಾನ ಜಾಸ್ತಿ ಮಲ್ತಿನ ಮಾರ. ಅವಲ ನಾರ್ಮಲ್ ಅದು ಮಲ್ತುಂಡಲ್ಲ, ನೆಟ್ ಜಾಸ್ತಿ ತಿಂತ್ವೇನು ಅದೇ. ಇಂದು ನೂಡಲ್ಸ್ ನಿಗ್ಲು ತೂನಂದು ಫ್ರೈಡ್ ರೈಸ್ ಲೆಕ್ಕ ತೂಜು. ಬೇಯ್ತಿನ ಜಾಸ್ತಿ ಆಂಡ್ ಕಟ್ಟಪ್ಪು. ಖಾರ ಖಾರ ಉಂಡು. ಯಮ್ಮಿ. ಇಟ್ಟು ಮನ್ಪುಜಿ, ಇಟ್ಟು ಶೋಕ್ ಅದು ನಾನು ಸೂಪರ್. ಸೂಪರ್ ಆತುಂಡು. ಇಂದು ಮಾತ್ರ ನೂಡಲ್ಸ್ ಉದ್ದಾನೆ ಇಜ್ಜಿ, ದಾಯೆ ಬೇಯ್ತಿನ ಜಾಸ್ತಿ. ನಂಗೆ ಇಷ್ಟ ಮಗ ಅಮ್ಮನಾಗ್ಲೇ ಅವಂದಿಚ್ಚಿ ತಿಂದರೆ ಖಾರ ಜಾಸ್ತಿ ಅನಿಗೆ. ನಾನು ಅಮ್ಮನ ಖಾರ ಅಂತ ಕಮ್ಮಿ ಆಗ. ಇತ್ತೆ ಸ್ಪ್ರೈಟ್ ಇತ್ತದೋಡು, ಸೂಪರ್ ಆತು. ಅರಿಗೆ ಎಂಚ ಆತನಂದು ಆರು ತಿನ್ಪುನ ಸ್ಟೈಲ್ ನಿಮಗೆ ಗೊತ್ತಾ? ಖಾರ ಅದು ನಿಜನಲ್ಲ. ಸ್ಪ್ರೈಟ್ ನೆನ್ನಿದು ಬರೋಂದುಲ್ಲ ಚಾನ ಕನ್ನ ಚಾ. You can ask anything, no walls between us. Ain't no man. ಅಬ್ಬಾ, ನಮ್ಮ ಸೆಜ್ವಾನ್ ನೂಡಲ್ಸ್ ತಿಂದಾಂಡು. ನಮ್ಮ ಮೂಗುಡ್ ಪೂರ ನೀರು ಜತ್ತುನು ಮಾರ, ಆತು ಖಾರ ಇತ್ತು. ಸೆಜ್ವಾನ್ ನೂಡಲ್ಸ್ ಮಲ್ತಿನ ಎಚ್ಚಿರ ಖಾರ ಇತ್ತು ಗೊತ್ತುಂಡ. ಸರಿ, ಇತ್ತೆ ನಾ ತಿಂದಲಾಂಡು. ಫಸ್ಟ್ ಟೈಮ್ ಟ್ರೈ ಮಾಡ್ತೀನಿ ಅದ. ಚೂರು ಸಾಸ್, ಸೆಜ್ವಾನ್ ಸಾಸ್ ಚೂರು ಜಾಸ್ತಿ ಪಾಡ್ಯ ಅಂತ ಅನಿಸುಂಡು, ಅಂಚ ಖಾರ ಏನ. ಸೊ ಆಂಡ ಮಲ್ತದಾಂಡು, ತಿಂದಾಂಡು. ನನ್ನ ದೈಕ್ಲೆಗ್ ನೀರು ಮೈಪರೆ ಬೋಡು. Let's go. ಸತ್ಯ ಬಂಜಿ ಪೂರ ಬೇನ ಒಂದೊಂದು ಖಾರ. ಎಂಕ್ ಖಾರ ಪಂಡ ಇಷ್ಟ. ಯಾಕೆ ಯಾನ್ ಒಯ್ತು ದೊರ್ತಿ ನಾನು ಸೆಜ್ವಾನ್ ಸಾಸ್. ಉಂದು ಸಾಸ್ ಜಾಸ್ತಿ ಆಯ್ತು, ಖಾರ ಆಂಡ್ ನೆಚ್ಚಿ ತಿಂದಾದ್ ಬೊಕ ದಾಲ ಪಂಡ್ರೆ ಅಲ್ಲಿ. ಇತ್ತೆ ನಮ್ಮ ದೈಕ್ಲೆ ನೀರು ಮೈಪುವ. ಒಂಥರ ಈ ಪೊರ್ತುಗು ತರೆಕ್ ಮೀಂಡ ಖುಷಿ ಆಪುಂಡು ಎಂಕ್. ಕುಜಲ್ ಪೂರ ಪೋತುಂಡು ಎನ್ನ. ತೂಕ, ನಾನು ಇನಿರ್ದಕ್ಕೆ ಸ್ಟಾರ್ಟ್ ಮಲ್ತಿನ ಅಮ್ಮ ಕೊರ್ತಿನ ಎಣ್ಣೆ ಪಾಡ್ರೆ, ಅಮ್ಮ ಮಲ್ತಿನ ಎಣ್ಣೆ ಪಾಡ್ರೆ. ಸೊ ತೂಕ, ನಾನು ಪಿದಯಿ ಬತ್ತುಂಡ ತಂಪು ಗಾಳಿ ಬರ್ಪುಂಡು, ಬಟ್ ಉಲ ಇತ್ತುಂಡಂತೂ ಸೆಕೆಟ್ ಬಲ್ಲಿ. ಎನ್ನ ಒಂಜಿ ಹಾಬಿ ಉಂಡು. ಬಯ್ಯಗ್ ಏಪಲ ನೀರು ಮೈಪುನಗ ಎಂಕ್ ಸ್ಟೋರಿ ಕೇನೊಂದು ಇಪ್ಪೊಡು. ಯಾನ್ ಪಾಕೆಟ್ ಎಫ್ ಎಮ್ ಡ್ ಕೆಲವು ಸ್ಟೋರಿನ್ ಆ್ಯಡ್ ಮಲ್ತಿತ್ತೆ. ಐಟ್ ಎಂಕ್ ಡೈಲಿ ಎಪಿಸೋಡ್ ಬರೋಂದಿಪ್ಪುಂಡು. ಐತ ಸ್ಟೋರಿ ಕೇನೊಂದಿಪ್ಪುವೆ. ಪಂಡ ಎಂಕ್ ದಾದ ಬೇಲೆ ಮನ್ಪುನಗಲ ಸ್ಟೋರಿ ಕೇಂಡ ಬೋರ್ ಆಪುಜಿ. ಇಜ್ಜಿಂಡ ಒದಸ್ಸಿನ ಪೂರ ಜಾಸ್ತಿ ಒರೋರ. ಐಕ್ ಅವು ಸ್ಟೋರಿ ಪೂರ ಕೇಂಡ ಬೋರ್ ಆಪುಜಿ. ಸೊ ಆ ಸ್ಟೋರಿ ಕೇನೊಂದು ಕೇನೊಂದು ಬೇಲೆ ಮಲ್ತೊಂದಿಪ್ಪುನ. ಅಂಚಾದ್ ಯಾನ್ ನೀರು ಮೈಪುನಲ ಅಂಚನೆ ಏಪಲ ಸ್ಟೋರಿ ಕೇನೊಂದಿಪ್ಪುನ. ಇನಿ ವ್ಲಾಗ್ದ ನೆಟ್ ಎಂಕ್ ಸ್ಟೋರಿದ ನೆನಪೇ ಇಜ್ಜಿ. ಸೊ ಅಂಗಿ ಪೂರ ಚಂಡಿ ಆಪುಂಡು. ಅಂಚಾದ್ ಯಾನ್ ಆ್ಯಪ್ರೋನ್ ಪಾಡ್ದು ಸ್ಟೋರಿ ಕೇನೊಂದು ನೀರು ಮೈತೊಂದು ಪೋಪುನ. ಪೂ ಪಂಡಾನ ಕೇನ್ನ ಪಾಕೆಟ್ ಎಫ್ ಎಮ್ ಇಂದು ನಲಿಪುಂಡು ಮೊಬೈಲ್ ಇತ್ತೆ ಚೂರು ಮುಟ್ಟುಂಡು. ಸೊ ಇಂಚ ಪಾಕೆಟ್ ಎಫ್ ಎಮ್ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ, ಗುಡ್ಡದ ಭೂತ ಕುಲೆತ್ತಾನೆ ಅಂಕೇನು ಜಾಸ್ತಿ. ಸೊ ಗುಡ್ಡದ ಭೂತ ತುಕ ಇನ್ನಿತ್ತ episode. I'ma tell you all my secrets. You can ask anything, no walls between us. Ain't no mess. secrets. Wanna show you, show you all my feelings. I'm not good at keeping no, no secrets. No secrets, no, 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 no secrets. No secrets, no, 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 no secrets. Wanna show you all my feelings. ಪುಣರ್ಪಳಿ ಅರನ ಕುರ್ಕದ ಅಮಾರೊಟ್ಟಿ ಏತು ಉಂಡು ಬಟ್ ಎಕ್ಕುಜಿ ಇತ್ತೆ ಕುರ್ಕಾಯಿನ ಸೊ ತಿಕ್ಕು ಹೇಗ ವೈಟ್ ವೈಟ್ ಇತ್ತು ನಾ ಬೋರ್ಡ್ ಮಾರೆ ವೈಟ್ ವೈಟ್ తెచ్చి ಚೂರು ನೆಟ್ ಉಂಡು. I'm not good at keeping no, no secrets. ಮಸ್ತ್ ಚೆಕ್ ಮಲ್ತಿಪ್ಪುನ ನೆಟ್. No secrets, no, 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 no secrets. No secrets, no, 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 no secrets. ಮೆನ್ನ store ಮಲ್ತಿಪ್ಪುನ ಪೂರ ಆಪುಂಡು ಪಿತ್ತಾಗ ಆಪುಂಡು ಮಸ್ತ್ ಸಾರು ಮಲ್ಪೆರ್ ನೆಟ್ ಸೊ ಹಬ್ಬ ತೂಲೆ ಗೊತ್ತಾಂಡ ಎನ್ನ ಅವಸ್ಥೆ. ನೀರು ನೀರು ಪಾಡೊಂದು ಏತ್ ಚಂಡಿ ಆಪೆ ತೂಲೆ. ಅಪ್ಪನ ಪಾಡ್ನೆರ್ದ್ಯಾನ ಈತ್ ಒರಿಯೆ ಇಜಿನ ಫುಲ್ಲು ಚಂಡಿ ಆಪೆದೆ. ಬಂಗಾರಿ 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 ತೋಸ್ಪಾಪೆ ನೆಕ್ಕಿಗೆ ಯಾನ್ ಬಂಗಾರಿ ಟು ಟು ಇಂದ. ತಿರ್ತೆ ಬಾಡಿ ಆಂಡ್ ಒಂಜಿ ದಿನ ಕಲಿಂಡು ಇಂಚನೆ ಮಾರೆ ಪೂರ ದಿನ ಇಂಚನೆ ಪೋಪುಂಡು. ಇನಿ ಮುಟ್ಟ ಯಾನ್ ದಾದಾಂಡ್ಲ ಮಲ್ತುಂಡ ಗೇಲಿ ಮಲ್ತೊಂದು ಇತ್ತೆರ್ ಬುಂಡ ಸಪೋರ್ಟ್ ಮಲ್ಪುನಕುಲು ತೀರ ಕಮ್ಮಿ. ಅಂಚ ತೂಯರೆ ಪೋಂಡ ಈ ಯೂಟ್ಯೂಬ್ ಡ್ದು ಅಣ್ಣೆಗ್ ದಿನ ಮಲ್ತುಂಡಲ ಇಷ್ಟ ಆಪೆ. ಯೂಟ್ಯೂಬ್ ಒಂಜಿ ಐವಡ್ ಒಂಜಿ ಒಂಜಿ ಪರ್ಸೆಂಟ್ ಆಂಡಲ ಆಯೆ ಲೈಕ್ ಮನ್ಪುವೆ ಯೂಟ್ಯೂಬ್. ಯಾನ್ ಒಪೀನಿಯನ್ ಕೇನ್ಲೆ ನಿಕುಲೆ. ಅಮ್ಮ ತುಗಿಂಚಿದುಲೆಗೆ ಒರಿ ಮುಟ್ಟ ಬಾಲೆದ ಇರೆ ಇತ್ತೆ ಯಾನ್ ಯೂಟ್ಯೂಬ್ ಎಂಚುಂಡು ಸಗುಂಡ ಪಂಡ ಅಲ್ಪೊಲಿ ಅನಿಸುಂಡ ಬೊರ್ಚಿಂದ್ ಮಲ್ಪ ಅಲ್ಲ ಪಾಸಿಟಿವ್. ಅಂಚ ಪಾಸಿಟಿವ್ ಥಿಂಕ್ ಕೊರು ಜೋಕ್ಲೆಗ್ ಏಪಲ. ಸೊ ಪಾಸಿಟಿವ್ ಥಿಂಕ್ ಕೊರ್ಂಡ ಅಕ್ಲೆಗ್ಲ ಒಂಜಿ ಅಚೀವ್ ಮಲ್ಪುಗ ಆಪುಂಡು. ಉಂದು ಎಂಕ್ ಏಯ್ನ ಮಲ್ಪೆರ್ಲ ಬುಡೊಂದಿಜ್ಜಾಂಡ್ ಮೊಕುಲು ಉಂದು ಒಂಜಿ ಸ್ಟೇಜ್. ಗೊತ್ತೊನ್ನ ಪಂಡ ಅಂಚಾದ್ ಎಂಕ್ ಒಂಚೂರು ಪಾಸಿಟಿವ್ ಉಂದುವೆ ಪೋಪುನ ನೀರು ಬರ್ದಲ್ಲ ದೊಡ್ಡ ದೊಡ್ಡ ಲಂಚನೆ ಪೋಪುನ ಬಚ್ಚಿರಿ ಅನ್ಪುನ ಪೋಪುನ ಬಚ್ಚಿರಿ ಅನ್ಪುನ ಒಂಜಿ ದಿನಕ್ಕೊಂಜಿ ಏತ್ ಬಚ್ಚಿರಿ ಅನ್ಪರೆ ದೊಡ್ಡೀರು. ಎಂತ ಇದು ಕಪ್ಪು ಕಲೆ ಕಲೆ ಅಲ್ಲ, ಇದು ಬ್ಯೂಟಿ ಸ್ಪಾಟ್. 25 ಬಚ್ಚಿರಿ ತಿನ್ಪೇರಿಗೆ ದಿನಕ್ಕೆ ಪರಬು ಬಚ್ಚಿರಿ ಅಂದ್ರೆ ಬಲ್ಲಿಗೆ ಹೋದುಂಡ 25 ತಿನ್ಪೇರು ವಾಡ ಮೇರೆ ಬಚ್ಚಿರಿ ಅದು ವಾಡ ತಿಂಗಳಿಗೆ ಹಾ ಭಾರಿ ಜೋರ್ಲೇರು. ಇನಿತ ವೀಡಿಯೋ ಇಡೆಗ್ ಎಂಡ್ ಮನ್ಪುವೆ. ಸೊ ಆ್ಯಕ್ಚುಲಿ ಯಾನ್ ಒಂತೆ ದಿನ ಪಾಡೊಂದಿಪ್ಪುಜತ ವೀಡಿಯೋ ಮಸ್ತ್ ಬ್ರೇಕ್ ಬೋಡುಪೆ ಅಂದ್ ತೋಜುಂಡು. ದಾಯೆ ಪಂಡ ಕೆಲವೊಂದು ಟೈಮ್ ನಮ್ಮ ನಮ್ಮ ಟೈಮ್ ಕೆಲವು ಇಪ್ಪುಂಡು ಮಾತೆರೆಗ್ಲ ಕೆಲವು ಟೈಮ್ ಖರಾಬ್ ಆದಿಪ್ಪುಂಡತ. ಸೊ ಎಂಕ್ ವೀಡಿಯೋ ಮನ್ಪರೆ ಮನಸ್ಸು ಆವೊಂದಿಜ್ಜಾಂಡ್. ಸೊ ತೂಕ ಯಾನ್ ನನ ರಡ್ಡ್ ದಿನಕ್ಕೊರ ವೀಡಿಯೋ ಮಲ್ತ್ ಪಾಡ್ರೆ ಟ್ರೈ ಮನ್ಪುವೆ. ಸೊ ಅಂಚ ಯಾನ್ ಆ್ಯಕ್ಚುಲಿ ದಾದ ಡಿಸೈಡ್ ಮಲ್ತುದೆ ಪಂಡ ಕೆಲವು ಆನ್ಲೈನ್ ಶಾಪಿಂಗ್ ದ ಡ್ರೆಸ್ ದ ಪೂರ ಯಾನ್ ವೀಡಿಯೋ ಮಲ್ತ್ ಪಾಡ್ದೆ. ಐನ್ ಅಪ್ಲೋಡ್ ಮಲ್ತಿಜಿ. ಐನ್ ಕನ್ನಡಡ್ ಮಲ್ತುದೆ. ಸೊ ಅಂಚ ಆನ್ಲೈನ್ ಶಾಪಿಂಗ್ ದ ಪೂರ ಕಲೆಕ್ಷನ್ಸ್ ದ ರಿವ್ಯೂಸ್ ಪೂರ ಇಪ್ಪುಂಡು ಐನ್ ಪೂರ ಕನ್ನಡಡ್ ಮನ್ಪುವೆ ಬೊಕ ವ್ಲೋಗ್ ಪೂರ ತುಳುಟ್ ಮನ್ಪುವೆ. ಸೊ ಎಸ್, ಈ ವಿಡಿಯೋ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ ಬೊಕ ಸಬ್ಸ್ಕ್ರೈಬ್ ಮನ್ಪುಲೆ. Okay, bye.